ಹಲೋ ಗೈಸ್, ಪೂರರ್ಗಳ ನಮಸ್ಕಾರ, ಪೂರರ್ಗಳ ಸ್ವಾಗತ. ಅಂಚನೆ ಪೂರರ್ಲ ಊಷರ್ಲರತ ಪೂರರ್ಲ ಸೌಖ್ಯನತ ಗಾಯ್ಸ್. ಬಳೆ ನಮ್ಮ ಇನಿ ಕಿಡ್ಲ ಏನೊಂಜಿ ಎಕ್ಸ್ಪೆರಿಮೆಂಟ್ ಮನ್ಪುಕ ಇನ್ನೊಂಜಿ ಕಿಡ್ಲ ಏನೊಂಜಿ ಬಾಂಬ್ ರೆಡಿ ಮಂತ ಬಾಂಬ್ ಶಾಟ್ ಬಂಡ ಮಿತ್ತು ಒಬ್ಬನೊಂಜಿ ಪಟಾಕಿ ಮಿತ್ತದಲ್ಲ ಪೋಂದು ಒಂಜಿ ಎಕ್ಸ್ಪೆರಿಮೆಂಟ್ ರೀತಿದ ವಿಡಿಯೋ ಗಾಯ್ಸ್. ಬಳೆ ಪೋದು ಅವು ದಾಯ್ತ ಪಂಡದ ಕ್ಲಿಯರ್ ಅದು ಪಂಡ ತೋರ್ಪೆ ಗಾಯ್ಸ್. ಬಳೆ ಹಲೋ ಗಾಯ್ಸ್, ನಮ್ಮ ಇನಿ ದಾಯ್ತ ಮಾನ್ಪಿರೋಣ ಕಿಡ್ಲ ಏನ ಒಂಜಿ ಕಿಡ್ಕಚ್ಚ ಏನೊಂಜಿ ಅಡ್ಡಿಪೊಲೆ ಏನೊಂಜಿ ಎಕ್ಸ್ಪೆರಿಮೆಂಟ್ ಗಾಯ್ಸ್. ದಾಯ್ತ ಎಕ್ಸ್ಪೆರಿಮೆಂಟ್ ಪಂಡ ಮುರಾನಿ ಒಂಜಿ ಗರ್ನಾಲ್ ದಿಡಿದು ಒಂಜಿ ಅಡ್ಡಿಪೊಲೆ ಎಕ್ಸ್ಪೆರಿಮೆಂಟ್ ಮಂತ ಅವು ಸಾಧಾರಣ ಸಕ್ಸಸ್ ಆಂಡ್ ಅವೇ ಗರ್ನಲ್ ದಿಡಿದು ನಮ್ಮ ಇನ್ನೆ ಒಂಜಿ ಶಾರ್ಟ್ ರೆಡಿ ಮಂತ ಒಂಜಿ ಕ್ರಾಕರ್ಸ್ ರೆಡಿ ಮಂತ ನಮ್ಮನೆ ಹೋಮ್ ಮೇಡ್ ಕ್ರಾಕರ್ಸ್ ಪಂಪೇರು ತುಲೆ ಅಡ್ಡಿಪಲ್ಲೆ ಒಂಜಿ ಪ್ಯೂಸ್ ಪೈಪ್ ದಿಡಿದು ಐತೊಲೆ ಮಣ್ಣು ಐತೊಲೆ ಗರ್ನಲ್ ಪೂರ ಸೆಟ್ ಮಂತ ದಿರ್ತ ಗೈಸ್ ನಿಕೀಳೆ ತುಲೆ ಗೈಸ್ ಅಡ್ಡಿಪಲ್ಟೆ ಸೆಟ್ ಮಂತ. ಈ ಕ್ರಾಕರ್ಸ್ ವಾ ರೀತಿ ವರ್ಕ್ ಆಪ್ನು ಗೊತ್ತು ಗೈಸ್. ಬಲೆ ತೂಕ ವಾ ರೀತಿ ವರ್ಕ್ ಆಪ್ನು ತೂಕ. ಹಲೋ ಗೈಸ್, ನಮ್ಮ ಒಂಜಿ ಕಿಡ್ಲನಿ ಎಕ್ಸ್ಪೆರಿಮೆಂಟ್ ಮನ್ಪಿರೋಪಣೆ ದಾಯ್ತ ಎಕ್ಸ್ಪೆರಿಮೆಂಟ್ ಪಂಡ ನೀ ಕೀಳೆ ತುಲೆ ಗೈಸ್. ನಮ್ಮ ನೀ ಒಂಜಿ ಗರ್ನಲ್ ದಿಡ್ದು ಒಂಜಿ ಶಾರ್ಟ್ ರೆಡಿ ಮಂತ ಒಂಜಿ ಕಿಡ್ಲ ಏನ ಹೋಮ್ ಮೇಡ್ ಕ್ರಾಕರ್ಸ್ ರೆಡಿ ಮಂತ ನೀ ಕೀಳೆ ತುಲೆ ಗೈಸ್. ಅಡ್ಡಿ ಪೊಲೆ ಒಂಜಿ ಕ್ರಾಕರ್ಸ್ ಒಂದು ಆ ರೀತಿ ವರ್ಕ್ ಆಪ್ನು ಗೊತ್ತುಜಿ ಅಂಚನೆ ಒಂಜಿ ಟ್ರೈ ಮಂತುಪ್ನೆ ವಾ ರೀತಿ ವರ್ಕ್ ಆಪ್ನು. ಬಲೆ ಈ ಒಂಜಿ ಗರ್ನಲ್ ದ ನೆಕ್ ಸೂಕೋರ್ ತೂಕ ವಾ ರೀತಿ ವರ್ಕ್ ಆಪ್ನು ತೂಕ ಗೈಸ್. ಬಲೆ ಹಲೋ ಗೈಸ್, ಸೂಗರ್ಕ ಸೂಗರ್ಕ ವಾ ರೀತಿ ವರ್ಕ್ ಆಪ್ನು ಗೊತ್ತು ಗೈಸ್. ಸೂಗರ್ತೆ ಸೂಗರ್ಕ ವಾ ರೀತಿ ವರ್ಕ್ ಆಪ್ನು ಗೊತ್ತು ಗೈಸ್. ಸೂಗರ್ತೆ ಸೌಂಡ್ ಹಲೋ ಗೈಸ್, ನಿಕ್ಲು ತುಯ್ಯಾರತ್ತ ಅಡ್ಡಿಪೊಲ್ಟು ಒಂಜಿ ರಿಯಾಕ್ಷನ್ ಆಂಡುದುಲೆ ನಮ್ಮೊಂಜಿ ಹೋಮ್ ಮೇಡ್ ಕ್ರಾಕರ್ಸ್ ರೆಡಿ ಮಂತಾರೆ ಪ್ಯೂಸ್ ಪೈಪ್ ದಿಡ್ದು ಐತೊಲೆ ಗರ್ನಲ್ ಊರ ಸೆಟ್ ಮಂತದ್ದು ಅಡ್ಡಿಪೊಲ್ಟು ಒಂಜಿ ಕ್ರಾಕರ್ಸ್ ರೆಡಿ ಮಂತಾರೆ ಅಡ್ಡಿಪೊಲ್ಟೆ ರಿಯಾಕ್ಷನ್ ಆಂಡು ತುಲೆ ಪೊಡಿ ಪೊಡಿ ಆತಂದೆ ಒಂದು ಆಯ್ತದ ಪೊಡಿ ಪಂಡ ಮೈದದ ಪೊಡಿ ಅಂತ ಜೋಡು ಅಯ್ನ ಚೂರು ಮಿಕ್ಸ್ ಮಂತದ್ದು ಅಯ್ನು ಒಂಜಿ ಅಡ್ಡಿಪೊಲ್ಟೆ ಒಂಜಿ ಕ್ರಾಕರ್ಸ್ ರೆಡಿ ಮಂತಾರೆ ಒಂದು ವಾ ರೀತಿ ಸಕ್ಸಸ್ ಆತನ ಗೊತ್ತು ಗೈಸ್. ನಿಕ್ಲೆ ತುಲೆ ಯಾನ್ ತುಯ್ ಒಂಜಿ ಅಡ್ಡಿಪೊಲ್ಟೆ ರಿಯಾಕ್ಷನ್ ಒಂಜಿ ಬೊಳ್ದು ಆತನ ಗೈಸ್ ಅಡ್ಡಿಪೊಲ್ಟೆ ಆತನ ಅಯ್ನ ಒಂಜಿ ತುಂಡು ಒಂಜಿ ತುಂಡು ಮೂಲುಂಡು ತುಲೆ ಪೊಡಿ ಆತನ ಗೈಸ್. ತುಲೆ ಎಂತ ಒಂಜಿ ಏದ ನಕ್ಕು ತೂಪುಣಿ. ಹಲೋ ಗೈಸ್, ತುಲೆ ತುಂಡಾದ ಬೋತು ನಾನೊಂಜಿ ತುಂಡು ಓಡೆ ಬೋತುಂಡಿಯಾ ತುಲೆ ನಾಡಿಗೆ ಮೂಳೆ ನಾಡಿಗೆ ನಾಡಿಯಾ ಈ ತಿರ್ತಾಡು ವಾಪಡೆ ಕೋದು ತಿರ್ತು ಮೂಳೆ ನಾಡು ಪ್ಯಾನ್ ಹೊರ ತಿರ್ತು ನಾಡಿಯಾ ತಿರ್ತು ನಾಡು ಒಳಪ್ಪು ಒಂಜಿ ತುಂಡು ಒಳ ಬಾಕಿ ಆತಂಡಿ ಗೈಸ್. ಗುಡ್ಡೆಡೆ ಬಾಕಿ ಆತನ ಓದ್ತು ಉಂಡಾ ಒಂಜಿ ತುಂಡು ಮೂಲುಂಡು ತುಲೆ ಕಟ್ ಪೊಡಿ ಆತಂಡು ರಡ್ಡು ತುಂಡು ಅದು ಹೋತುಂಡು ಚೂರು ಉದ್ದ ಎತ್ತಂಡು ರಡ್ಡು ಭಾಗ ಆತಂಡು ಆಪಡೆ ಕರೆಕ್ಟ್ ಈ ಪಡೆ ಕರೆಕ್ಟ್ ನಾಡಿಯಾ ಪೈಪ್ ನಾಡಿಯಾ ಆಯ್ತಲ್ಲ ಒಂಜಿ ಗರ್ನಲ್ ಎತ್ತಂಡು ಎಕ್ಸ್ಟ್ರಾ ಗರ್ನಲ್ ರಡ್ಲ ಪಡತ್ತನ ಗೊತ್ತುಜಿ ಅಡ್ಡಿ ಬಲ್ಟೆ ಒಂಚು ಸಕ್ಸಸ್ ಆಂಡು ಗೈಸ್. ಎಂಚ ರಾಟದನ ಹೋತುಂಡು ಗೈಸ್. ಹಲೋ ಗೈಸ್, ನಮೀನಿ ದಾಯ್ತೆ ಮನುಷ್ಯರ ಪೋಯಿನ ಪಂಡ ಕಿಡ್ಲ ಏನಂಜಿ ಎಕ್ಸ್ಪೆರಿಮೆಂಟ್ ಅವು ನಿಕ್ಲೆ ತುಯ್ಯಾರು ಅಡ್ಡಿ ಬಲ್ಟೆ ಸಕ್ಸಸ್ ಆಂಡು ದಾಯ್ತೆ ಎಕ್ಸ್ಪೆರಿಮೆಂಟ್ ಪಂಡ ಇದು ಶಾರ್ಟ್ ಪಟಾಕಿ ಪನ್ಪೇರು ದಯವಿಟ್ಟು ಸೂಕೊರ್ದನ ಮಿತ್ತುಬೋದು ಕಲರ್ ಆಪುಂಡು ಆ ಪಟಾಕಿ ರೀತಿ ನಮ್ಮೊಂಜಿ ಎಕ್ಸ್ಪೆರಿಮೆಂಟ್ ಬಂತಾರೆ ದುಂಬುರ ಎಕ್ಸ್ಪೆರಿಮೆಂಟ್ ಓರಿನ ಚೂರು ಗರ್ನಲ್ ಇತ್ತಿರು ಆ ಗರ್ನಲ್ ದಿಡಿದು ನಮ್ಮ ಇನ್ನೊಂಜಿ ಶಾರ್ಟ್ ರೆಡಿ ಬಂತ ದಾಯ್ತ ಶಾರ್ಟ್ ಪಂಡ ನಮ್ಮ ಐತ ಒಂಜಿ ಪ್ಯೂಸ್ ಪೈಪ್ ತಂದು ಐತೊಲೆ ಗರ್ನಲ್ ಪಟಾಕಿ ಪೂರ ಸೆಟ್ ಮಂತ್ ಮಣ್ಣು ಪೂರ ದಿಂಜದ ಅಡ್ಡಿ ಬಲ್ಟಿ ನಿಕ್ಲು ತುಯ್ಯಾರು ಐನು ಸೂಕೊರ್ದು ಅನ್ನ ದಾಯ್ತ ಆಪುನು ತುಯ್ನೆ ಗೈಸ್. ಅಡ್ಡಿ ಬಲ್ಟಿ ರಿಯಾಕ್ಷನ್ ಆಂಡು ಗೈಸ್. ನಿಕ್ಲೆ ವಿಡಿಯೋ ಇಷ್ಟ ಲೈಕ್ ಮಾಡ್ಬಿಳೆ, ಶೇರ್ ಮಾಡ್ಬಿಳೆ, ಕಮೆಂಟ್ ಮಾಡ್ಬಿಳೆ, ಅಂಚನೆ ಗಿಟ್ಟೆತ್ತನ ಕೆಂಪು ಬಟನ್ ಸಬ್ಸ್ಕ್ರೈಬ್ ಬಟನ್ ಕೊರ್ದು ಐ ಗಿಟ್ಟ ಒಂಜಿ ಬೆಲ್ ಉಪ್ಪುಂಡು ಐನು ಟೈಮ್ ಅನ್ಪ್ಲೆ ಗೈಸ್. ಆಡುಂಟ ಪೂರರ್ಗ್ಲೆಂತ ಒಂಜಿ ಕುಟ್ಟಿ ಇಂಟ್ರೆಸ್ಟಿಂಗ್ ಐನ ವಿಡಿಯೋ ಮಂತ ಪಾಡೊಂದುಪ್ಪೆ ಅಂಚನೆ ಈ ಕುಟ್ಟಿ ವಿಡಿಯೋ ಗುಡ್ ಬೈ ಪಾಡೊಂದು ಎಲೆ ತೂಕ ಗೈಸ್. ಬಾಯ್ ಬಾಯ್.